ಫುಲ್ ಜೆರಾಕ್ಸ್ ಒಬ್ಬ ಅಮ್ಮೇರನ ಗೈಸ್ ಈ ಸರ್ತಿ ಗುಜ್ಜ ಬಾರಿ ಎಡ್ಡ ಬೈದನು ಮೂಲು ಅಮ್ಮ ನೆನಪಿರುತ್ತೆ ಗಾಯ್ಸ್ ಎನ್ನ ಮಗಲ್ದಲ್ಲಿ ಏದು ಪೊಲ್ಲಾಯಿನಿ ಎನ್ನ ಆರು ಏದು ಪೊಲ್ಲಾಯಿನಿಯ ನಮಸ್ಕಾರ ಕೈವಾಡ್ ನೀರು ಗಾಯ್ಸ್ ನಮ್ಮ ಕ್ರಿಶ್ ಧನು ಬೈದಿರಿ ಗಾಯ್ಸ್ ಕೋಡಂಜಿ ಕಮೆಂಟ್ ಬೈದಿತ್ತು ಒಂದು ಬ್ರೋ ಟ್ಯಾಟು ಮಾಡ್ದಾರ ಅಂದ ಗೈಸ್ ದಾಲ್ ಸಾರ್ಲ ಅಂಚನೆ ಮೀನ್ ಫ್ರೈ ನಮ್ಮ ಬೈದ ಇತ್ತ ಲೊಕೇಶನ್ಗೆ ಕಾಪು ಬೀಚ ಬೈದ ಆಮೇಲೆ ಆರುಡ ಫುಲ್ಲು ಮೂಲು ಗಾಯ್ಸ್ ಅವು ಫ್ರೂಟ್ ದ ಪುದರಿ ನನ್ನ ಪನ್ಲೆ ಇಂಕಲೆ ಗೊತ್ತಾ ಒಂದು ಫ್ರೂಟಲ್ಲಿ ಬಲೆ ಗಾಯ್ಸ್ ನಮ್ಮ ಇತ್ತ ಗುಜ್ಜು ಇಂಕಲೆ ಗುಜ್ಜುದುಲಿ ಎಂಚಿನ ಪಾಪಿ ಬುಡದಿದುಲೆ ಬೈ ಟೇಕ್ ಕೇರ್ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಗಾಯ್ಸ್ ಕೋಡೆ ನಮ್ಮ ಫೋಟೋ ಶೂಟ್ ಆತುಜಿ ಅಂಚ ಇನಿ ಮಲ್ಪಗಂದುಲ್ಲ ಇನ್ನೊಂಚೂರು ಬೊಲ್ಕಿರುಂಡು ಬೊಕ ಬರ್ಸದ ಗೊತ್ತುಜಿ ವೆದರ್ ತೋನಾಗ ಬೈಯಾಗ ಬರ್ಸ ಬರ್ಪುಣ ಅಂದುಂಡು ಐಕು ಎಂಗುಲಿತೆ ಕಾಣೆನೆ ಫೋಟೋ ಶೂಟ್ ಮಲ್ಪಗಂದುಲ್ಲ ಲೊಕೇಶನ್ ಏನಂದು ನನ್ನ ಸೆಲೆಕ್ಟ್ ಆತುಜಿ ಓಲೊಂದು ತೂಕ ಓಲಾ ಹಾಕೊಂಡು ಬಂದು ಇದೇನ ಜೋಗ್ಲೆ ವಾಕಿಂಗ್ ಬೋರ್ಡ್ಗೆ ಅದೆಲ್ಲ ಕೂಡ ಆಯ್ತಾ ಕಾಣೆ ವಾಕಿಂಗ್ ಸುರ ಆತಂತೆ ವಾಕಿಂಗ್ ಬೋರ್ಡೆ ವಾಕಿಂಗ್ ಬೋರ್ಡ್ಗೆ ಚಲೋ ವಾಕಿಂಗ್ పోయిద్దగల ಸುನ್ ಬೇಬಿ ಬೇಬಿಯಾ ಬೇಬಿ ಬೋಂಡ ಎಬಿತೆ ಕೊರಡು ಆರುಗು ಮುಟ್ಟುಡು ಈ ಕೂಲ್ ದಕ್ಕೆನ ಈ ಒಂಚೂರು ಚಂಡಿತನಗಲೆ ವಾಟರ್ ಇಜ್ಜಿ ಐಟ್ಲೈತೆ ಇರು ಒಚ್ಚದಿನ ಇಟ್ಟಿತ್ತು ಚಂಡಿತನತೆ ಗೆಪ್ಪವಲಿ ಚೀ ಇಂದು ಪಡ್ಲೆ ಏರೆಗೋ ಇದು ಉಲಾಯ್ వచ్చియారు మిత్తు వచ్చియారా మిత్తు వచ్చి కారు మాత్రం సండే తూలితే ఇక మగ ఫస్ట్ ఇలా కారు కొరలే ఇలా కారుడే మಣ್ಣు ఉండంతే బజ్జి కాడు పోతలో వాళ్ళు పడితే అందుకోరు అలా అండా గుత్తాండా ఏరు ఏరావు ఏరు ಶ್ರವಣ್ ಶೆಟ್ರ್ ನಮ್ಮ ಮಗಲವು ಶ್ರವಣ್ ಶೆಟ್ರಿಗೆ ಹೋಲಾಪುಂಡು ಆಂಡ ಮಗಲಿಗೆ ಅಂಚಜ್ಜಿ ಚೂರ್ ನೀರಟ್ಟ ನಾನೇ ಬುರಗೆಪ್ಪ ಚೀ ಇಜ್ಜಿ ಮಗ ಇಜ್ಜಿ ಅಲೆ ಮಗ ನಿಕ್ ಮರ್ಲು ಬನ್ನಿ ಮಗ ಸೂಪರ್ ಓಕೆ ಓಕೆ ಯಾರು ಓಕೆ ಓಕೆ ಜೂನಿಯರ್ ಶ್ರವಣ್ ಶೆಟ್ರು ಫುಲ್ ಜೆರಾಕ್ಸ್ ಒಬ್ಬ ಅಮ್ಮೇರನಂಜು ಬುಡುಪಿನ ಹಿಂದೆ ಇಜ್ಜಿ ಲಕ್ಕ ಲಕ್ಕಕ್ಕೆ ಏನಂದಿಲ್ಲ ಅಮ್ಮ ಪಪ್ಪ ಇಜ್ಜಮ್ಮ ಪಪ್ಪ ಇಜ್ಜಿ ಪಪ್ಪ ಪಪ್ಪ ಪಕ್ಕೆ ಪೇರು ಪೋತೀರು ಬರ್ಪೇರಿತೆ ಪೇರು ಪರ್ವನ್ಪೆ ಪಪ್ಪ ಬೋಡು ಲಕ್ಕರ್ ಪಿದೆ ಪೋಲ ಪಡಂಡೆ ಪಿದೆ ವೈಜಲ್ ಬಕಾಡೆ ಇಜೆ ತೋಲ್ ಆಂದ ಪಗ್ಗಿರೆ ಶಿವುಂಡೆ ಮಗ ಅವಿತ್ತಿ ನಮ್ಮ ಮಗ ಈ ಬಜ್ಜಿಕಾಡು పోతారు ಮಗ ಶಿವ ಅಂದ ಕುಲುಂಡೈತೆ ಮೇಲೆ ಮಗ ಟಾಮ್ ಎಲ್ಲಿ ಟಾಮ್ ಬತ್ತೀನಿ ಟಾಮ್ ಬತ್ತೀನಿ ಅಲ್ಲಯ್ಯ ಬೆತ್ತಲ ಬಲ್ಪನು ಗಲೈತು ಟ್ಯಾರಿಸ್ ಗೊತ್ತ ನೀನು ಟ್ಯಾರಿಸ್ పోయి ಏನೇ ಮಗವು ಅದೇ ಗೈಸ್ ಈ ಸರ್ತಿ ಗುಜ್ಜ ಬಾರಿ ಎಡ್ಡ ಬೈದನು ಮೂಲು ನಮ್ಮ ನಾರಾಯಣಜ್ಜರ್ನ ಮರ ಒಂದು ಪುರ ನಮ್ಮ ಅಂಚು ಉಂಡು ಎಂತ ಜಪವನಿಗಳಿಗೆ ಒಂದು ತುಳುವೆ ಗುಜ್ಜೆ ಸೂಪರ್ ಉಂಡು ಮಾತ್ರ ಒಂದು ಗುಜ್ಜೆ ವಾಹ್ ಹಾಂ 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 ಏನಣ್ಣ ಮಗಲು ಅಕ್ಕೈ ಏನೇ ಓಡು ಮೂನು ಮೂನುಂಡು ಪೈ ಮೂನುಂಡು ಏನ ಮೂನುಂಡು ಗೊತ್ತುಜಿ ಪೇ ಪೈ ಪೈ ಮಗರು ಬೆಲೆ ಮಗ ಲೈಕ್ ಜೋಜುಂಡು ನಮ್ಮ ದೈವದ ಕೋಣೆಂದು ಆಯ್ತಾ ಒಂದುಂಡು ಐಕ್
पप्पा जोजा पोय पोय मग वरती ಪ್ಯಾಂಟ್ ಪಡ್ಕೊಂತಲು ತೈಗೆ ಅವಲು ಅಮ್ಮ ನೆರಪುಣೊಂದು ಅಪ್ಪೋ ಏನು ಹೇಳ್ತೀನಿ ಯಾರು ಪಕ್ಕೆ ಐತೀನಿ ದಾದನ್ ಮಗ ಪ್ಯಾಂಟ್ ಹಾಂ ಅಕ್ಕ ಶೀ ಮಾಡ್ತೀನಿ ಅಮ್ಮ ನೆರಪುಲು ಅಮ್ಮ ನೆರಪಿರುತ್ತೆ ಹಾಂ ಏರ್ಬು ಏರೇ ಹೋ ಅನ್ಬಿನಿ ಹಾಂ ಪಪ್ಪ ಎನ್ನ ಅಲ್ಲ ಈ ಪೋ ಅನ್ಪನ ಪಪ್ಪ ಏನದಲ್ಲ ಆಯ್ನ ಪಪ್ಪ വെച്ചാ ಏನ ಮಗ ಪಪ್ಪ ವೆದರ್ ತುಲಿ ಗೈಸ್ ಇಂತ ಸೂಪರ್ ವೆದರ್ ಇಂದ ಹೌದಾ ಈ ಪಪ್ಪನ ಪಿರಿಯಡ್ ಪೋದು ಎಂಗಲ್ನು ಬಿಡ್ಚಿ ಯಾವ್ದು ಆಟ ಆಡ್ತೀನಿ ಪ್ಯಾಂಟ್ ಏನಾತೀನಿ ಕಣ್ತೋ ಜನಿಕ್ ಅವೇ ಆತೀನಿ ಸಪೋರ್ಟ್ ಮಾಡ್ಕೊಚಾಲಿ ಗಾಲ್ಬ ಕಂಚನೆ ಬೆತ್ತಗ ನೋಡಿ ಯಾಕೆ ಎಕ್ಕಲೆಗ ನೋಡಿ ಫೋಡೆ ಬಂತೇತ ಚಡ್ಡಿ ಎಕ್ಕಲೆ ಆಡು ಎಕ್ಕಲೆ ಕಾಣಕ ಬೊರ್ಚಿಯ ನಮ್ಮ ಮಗಲೇ ಬೊರ್ಚಿಯ ಮೈದೀನಿ ನನ್ನ ಮೈಪೋನ ಪಡ್ಕೆ ಇಜ್ಜಿ ಮಲ್ಲೆ ಮಗ ಇಜ್ಜಿ ಮೈ ಪುಜ್ ಪಕ್ಕೆ ಮೈ ಪುಜ್ ಬಲ್ಲೆ ಪಕ್ಕೆ ಮೈ ಪುಜ್ ಬಲ್ಲೆ ಅನ್ನ ಮೈ ಬೋಲ್ನ ನೈಟ್ ಎಂದು ಪಕ್ಕೆ ನನ್ನ ಅಮ್ಮ ಮೈ ಪುಜ್ ಅಲ್ಲಿಗೆ ಏನ ಮಲ್ಪೊಡು ಮಗ ಅಲ್ಲಿಗೆ ಚಡ್ಡಿ ಹಿಡಿತೆ ಪ್ಯಾಂಟ್ ಹಿಡಿತೆ ಪಡ್ಕೆ ಆಯ್ತಲ್ಲ ಅಲ್ಲಿಗೆ ಏನ ಮಲ್ಪೊಡಿ ಅನ್ನ ಓಲುಂಡು ಪಕ್ಕೆ ಮೈತಲ್ಲ ಓಲ್ ಮೈತೀನಿ ಟ್ಯಾರಸಿಡ್ ಮೈತೀನಿ ಭಾಷೆ ಇಜ್ಜಲೆ ನನ್ನ ಮೈ ಪುಜ್ ಮಲ್ಲೆ ಈ ಪನ್ನೇ ರಿಪೀಟ್ ಮಲ್ಪೋಲಾಲ್ ಆಲ್ನರೆ ಡೈಲಾಗ್ ಐಕೆ ಬನ್ನಿ ಎನ್ನ ಆಯು ಗುಡ್ ಗರ್ಲ್ ಆಯು ಪ್ಯಾಂಟ್ ಬರ ಮೈ ಪೂಜೆ ರಜೆ ಮಗ ಆಯು ಎನ್ನ ವೆರಿ ಗುಡ್ ಆಯು ಪನ್ಪೋಲ್ ಪಕ್ಕೆ ಬಂದಾಗ ಇರ್ಲ ಪಕ್ಕೆ ಬಂದ ಪನೋಡು ಪನೋಡನ ಪಪ್ಪಡಿಗೆ ನಮ್ಮಡ ಪನೋಡು ಸಾರಿ ಬನ್ನಿ ನಮಗೆ ಸಾರಿ ಗಾಯ್ಸ್ ಎನ್ನ ಮಗಲ್ದಲ್ಲಿ ಏದು ಪೊಲ್ಲಾಯಿನಿ ಎನ್ನ ಆರು ಏದು ಪೊಲ್ಲಾಯಿನಿಯಾ ಒಂದು 2 ವರ್ಷದ ಕುಜಲ್ ಊರಿದ್ದನು ಮಗಲ್ನ ಇದ ಮುಟ ಅಪ್ಪೆ ಏಪನ ಕಟ್ ಮಾಲ್ ಬಂದಿತ್ತೋಲು ಏನೈಕೆ ನನ್ನ ಬರ್ಡೇ ಮುಟ್ಟಾಗಲ್ಲ ಕಟ್ ಮಾಲ್ ಬೊಡ್ಚಿ ಬರ್ಡೇ ಆಯ್ ಬಕ್ಕ ಒಡ್ಡ ಕಟ್ ಮಾಲ್ ಪ್ಲಾನ್ ಅಂತೀನಿ ರಾಕಿನ್ ಬಿಡ್ತೆ ಮಗ ರಾಕಿನ್ ಬಿಡ್ತೆ ರಾಕಿ ಬರ್ಪೆ ಆರು ಆಯ್ ಬಲೆ ಈಗ ಪೂಜಾ ಬರ್ಚಿಕ ಬಲೆ ಬೇರೆ ಏಯ್ ಎಂಗಲ ಆಯ್ ಬುಲ್ಪೆಲ್ದಿಯಾ ಚೀ ಆಯ್ ಬುಲ್ಪುನಿಯ ಅಲ್ಲೇ ಗುಜಲ್ ಬರ್ತಾ ಇದ್ದೀಗೆ ಏತ್ ಪೊಲ್ಲಾದ್ದಲೆ ನಾರು ಏತ್ ಪೊಲ್ಲಾತೀನಿಯಾ ನಾರು ಪೊಲ್ಲಾದ್ದು ಸಮಾಧಾನ ಜಾಯ್ತು ಪೊಲ್ಲಾಯಿನಿಯ ಬಾಬಾ ಗಾಯ್ಸ್ ನಮ್ಮೆಲ್ಲ ಗೆರ್ ಬಿದ್ದಿರ್ತಲೆ ನಮಸ್ಕಾರ ಯಾರು ನಡ್ದಿರಾಂಡು ಇರೇನು ಬರೋ ಮಾಸ್ ಮಿಸ್ ಮಾಡ್ತು ಅಂತೀರಿ ನಮ್ಮ ಮೀಂದು 1000 ರೂಪಾಯಿ ಇದ್ದೀರಿ ಕೈವಾಡ್ ನೀರು बिल्कुल चुप हिम्मत कैसे हुई तेरी मुंह खोलने की ರೈತ ಓಲ ಮೀನು ಇಜ್ಜಿ ಹೂ ಅಂಜಲಿ ಅವು ಯಾವ ಮಗ ಪೊಯ್ ಹಾಂ ಪೋಪರೆ ಮಗ ಪೋಪರೆ ಅವನ್ ದಾಂಡ್ಲರೆ ಗೆತ್ತ ಸಮಾಧಾನ ಇದ್ದದೆ ಹಾಂ ಚೂರಾಂಡ್ಲರೆ ಗೆತ್ತಂಜಿಲಾರೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇದ್ದಿ ಪೋಯ ಮಗ ಏನಾಗೆ ಪಪ್ಪ ಕೊಡಿ ಹಾಂ ಅದೇ ಅಲ್ಲ ಆಮೇಲೆ ಕಬ್ಬಿ ಹುಡುಗಿ ಕುಲ್ಲಿ ವಾವ್ ಇಲ್ಲ 2 ತಿಂಗಳು ಹಾಂ ಯೂಟ್ಯೂಬ್ ಕ್ಲಿಕ್ ಆಂಡ ಯೂಟ್ಯೂಬ್ ಬಿಡಿ ಪಕ್ಕ ಓಡೆಲ್ಲ ಪೋಡಂದಿಜ್ಜಿ ಒಂದಿತ್ತೆ ಜೋಕಲ್ನ ಬರ್ಡೇ ಅಂಜಿ ಫೋಟೋ ಶೂಟ್ ಮಲ್ಪಗ
చలో చలో పంపిస్తారు కదా. ಪ್ಲಾನ್ ಚೌಪಟ ಪಿನ ಪೂರ ಲಕ್ಷಣ ತೋಜೊಂದುಂಡು ಒಳ್ಳೆ ಇತ್ತಲ ಬರ್ಸ ಮತ್ತೆ ನಮ್ಮ ಪೂರ್ಣಗನಿಲ್ಲವತ್ತ ಇಲ್ಲ ಇಂಕಲ್ಲ ಫೋಟೋ ಶೂಟ್ದ ಪ್ಲಾನ್ ಕ್ಯಾನ್ಸಲ್ ಆಪಣ ಬರ್ಡೇ ಅನ್ನೋ ಫೋಟೋ ಶೂಟ್ ಆಪುಜಾನ ಓಹ್ ಬತ್ತು ಸೀದಾ ಗಾಡಿಗೆ. ಗಾಯ್ಸ್ ನಮ್ಮ ಕ್ರಿಶ್ ಧನು ಬೈದೇರಿ ಫೋಟೋ ಶೂಟಿಗೆ ಅಂಡ ವೆದರ್ದ ಕಂಡೀಷನ್ ಎಲ್ಲ ಸಮಾತಿಗೆ ತೋಲಿ. ಗಾಯ್ಸ್ ಕೋಡಂಜಿ ಕಮೆಂಟ್ ಬೈದಿತ್ತು ಒಂದು ಟ್ಯಾಟು ಪಾಡ್ದಾರ ಅಂದರೆ ಒಂದು ಟ್ಯಾಟು ಪಾಡ್ದೇನೆ. ಆ್ಯಕ್ಚುಲಿ ಪಾಡ್ರೆ ಹೋಗ್ತೀನಿ ಎನ್ನ ಆಯವಾರು ನಾ ಬರ್ಡೇಗೆ ಆಗಲ್ಲ ಪುದರ್ ಪಾಡ್ರೆ ಅಂತ ಹೋಗ್ತೀನಿ ಜಪಾನೀಸ್ ರಿಲೇಟೆಡ್ ಅಂಡ್ ಅವು ಆಗ ಅರ್ಜೆಂಟ್ ಬದಾರು ಒಂದೇ ಕಡೆ ಪಾಡ್ರೆ ಆಪುಜಿ ಮಂಡೇರು ಬಂಗ ಆಪ್ ಮಂಡೇರು. ಸೊ ಈಕೆ ಕೊಡಂಜಿ ತೂದಿತ್ತೆ ಫ್ಯಾಮಿಲಿ ಮ್ಯಾನ್ ಫ್ಯಾಮಿಲಿ ಪರ್ಸನ್ ಬಕ್ಕೊಂಜಿ ಏನ ಇದು ಮೀನಿಂಗ್ ಮಸ್ತ್ ಉಂಡು. ಅಲ್ಲ ಪಾಡ್ದಿನ ಅದಲ್ಲಿ ಅಲ್ಲ ಪಾಡ್ದಿನ ಆಲ್ರೆಡಿ ಏನೋ ಜೋಕಲ್ ಹೆಂಗೆ ಪಾಡ್ರೆ ಇತ್ತು. ಸೊ ಅಂಚ ಪೋಯಿನಿ ಅವು ಆಯ್ಜಿ ಅಂಡ್ ಎನ್ನ ಬಗತೆ ಆಗಲ್ಲ ಮಾಮ ಪಾಡ್ದೆ ಅಭಿ ಪಾಡ್ದೆ ఆయన ತಿಗಲಡು ಪಾಡ್ದೆ ಆಯ್ಕಿತ್ತ ಯಾನ್ ಒಂದು ಪಾಡ್ದೈತೆ ಸದ್ಯೋಗು ನಾನು ನೆಕ್ಸ್ಟ್ ಅವು ಪಾಡುವೆ ಆಗಲ್ಲ ಜೋಕಲ್ನ ತೂಕ ಏಪ ಪಾಡ್ನು ಗಾಯ್ಸ್ ತುಲಿ ಕತ್ತಲಿ ಇದು ಪಾಡ್ದು ಅಂದ ಈ ಮಾರಾಣಿಗೆ ಪೋಡಿಗೆ ಮಾರಾಣಿ ಈ ಮಾರಾಣಿದಲ್ಲ ಅತ್ತಿ ಆ ಪಕ್ಕಡೆ ಪನ್ಪುನಿ ನನ್ನ ಮಾರಾಣಿಂದು ಅಂದಲ್ಲಿ ಬಂದಿಜ್ಜುಲ್ಲ ನನಗೆ ಪೋಡಿರಲ್ಲ ತೂ ದಾಲ್ ಮೈಕಿ ಪೋಡಿದೆ ಆಯ್ತೀನಿ ಮೋಲಿಂಗ್ ಧಮ್ಕಿ ಮಾಡ್ತೀನಿ ಅಂಚಾನ ಇನ್ ಮಗ ಏನ ಜೋ ಜನಗಳು ತುಲೆಗೆ ಬಾರಿ ಖುಷಿ ಟುಲ್ಲೇರು ಅಂಡ ವೆದರ್ ಇಂಚ ಉಂಡು ಎಂಗುಲಿದೆ ಬೀಚ್ ಹೋಗಿ ನಿಂತೀನಿ ವೆದರ್ ಇಂಚ ಒಪ್ಪನ ಎಂಗ್ಳು ಹೋಪಿನ ಸಾಧ್ಯತೆ ಕಮ್ಮಿ ತೋಜೊಂದುಂಡು. ವೆರಿ ಗುಡ್ ಅಂಚಿನ ಪುರುಡು ಮಗ ವೆರಿ ಗುಡ್ ಅಲ್ಲಿ ದುಲ್ಪುರಾಯಲು ವೆರಿ ಗುಡ್ ಬಂಡ ಅಂತ ಹೇಳ್ತೊಂದು. इतने तेजस्वी लोग हैं हमारे पास. ಮಾಮ ಗುಪ್ಪಡ ಮಗ ಟೊಪ್ಪಿ ಅಪ್ಪ ಮಾಮ ಗುಪ್ಪ ಟೊಪ್ಪಿ ಇಂಕಲ್ನ ಫೋಟೋ ಶೂಟ್ ಇತ್ತು ಇಂಕಲಿಂತ ಇಲ್ಲಲ್ಪನೆ ಫೋಟೋ ಶೂಟ್ ಮಾಡ್ತಲ್ಲ ದಾಲ ಆಪ್ಷನ್ ಇದ್ದಿತ್ತೆ ನನ್ನ ಡೈಲಿ ಬರ್ಸಾಗೆ ವೆದರ್ ರಿಪೋರ್ಟ್ ಉಂಟು. ಸ್ಮೈಲ್ ವಾವ್ ಏತು ಪೊಲ್ಲಿಯ ಕುಣಜ ಬರ್ತನೆ ಸೇರ್ರೆ ನೋಡಕ್ಕೆ ನಮ್ಮ ಪೊಲ್ಲು ಬಂದಾಗ ಪೊಲ್ಲಿಯ ಬಾಬಣ್ಣ ಬೇಗ ಒಂದು ಯಾವ ತಿರುಪತಿ ಬಂದಿ ಅವೇ ಪಡ ಯಾವ ಮುಂದೆ ಬೋಸ್ ಕರ್ಲೆ ಮಗ ಅಂದ್ರೆ ಬೋಸ್ ಕರ್ಲೆ ಮಾಮ ಬರರ ತಿರುವಂತ ಆಯ್ಸಿ ಮಚ್ಚ ಫೋಟೋ ಆಯ್ಸಿ ಮಚ್ಚ ಮಾಮ ಅಂತ ತಿರುಪ್ಲೆ ಅಬ್ಬ ಒಂತಲೆ ಬಾಬಾಗ ಅವು ಜಾಸ್ತಿ ಹಿಂದಿ ಎಡ ಹಿಂಗ್ ಡೌಟ್ ಅವು ಮತ್ತೆ ಗುರು ಬರ್ತದೆ. ಗಾಯ್ಸ್ ಇತ್ತ ನಮ್ಮ ಮಧ್ಯಾಹ್ನದ ಆತಿಥ್ಯನು ಸ್ವೀಕಾರ ಮಾಡ್ತಂದಿಲ್ಲ ನಮ್ಮ ಅಪೂರ್ವಕ್ಕನ ಸಂಗಡಿಗೆ ಅಮ್ಮ ಅವಕ್ಕ ಅಭಿನ ಎಕ್ಕಡು ಅಟಿಲಾಂಡ್ ಇಲ್ಲ ಅಟಿಲ್ ಏನು ಉಂಟು ಇಲ್ಲ ಗಾಯ್ಸ್ ದಾಲ್ ಸಾರ್ಲ ಅಂಚನೆ ಮೀನ್ ಫ್ರೈ ಬಾರಿ ಸಮಯ ಅಂಡಿ ಯಾನು ಮೀನ್ ಫ್ರೈ ತಿನ್ನಂದೆ ನಮ್ಮ ಊರದ ಮೀನ್ ಫ್ರೈ ಅಪೂರ ಮಲ್ತು ಕೊರ್ಪೆ ಅಂತೋಲಿ ಮಲ್ತು ಕೊರ್ತಿದ್ದೆ ಬತ್ತಿರ ನಿಮಿಷ ಮೀನ್ ಫ್ರೈ ನೀವೇ ಹಾಲೇನಂತಲು ಮಸಾಲೆ ಬಾಡಿ ದೀಪ ಇರು ಬಂದಾಗ ಬಂದಿತ್ತು ಅದು ಹಣ ಅದ್ರಿ ತೇಲ್ ಪೊಳಿತೆ ರುದ್ದಿಚ್ಚಿ ಇನ್ನಿದ್ದೀನ ಅಂದ್ರೆ ಲೆವೆಲಿನ ಮಾವಿ ಮಲ್ಪಡ ಅಂಡು ಫೈನಲಿ ಮಲ್ಲಜ್ಜಿ ನಮ್ಮ ಆತಿಥ್ಯನು ಸ್ವೀಕಾರ ಮಾಡ್ತವನಗ ಗಾಯ್ಸ್ ಫೈನಲಿ
ಬರ್ಸ ಉಂಟುಡು ದೇವರಿಂಕಲ್ನ ಪ್ರೇಯರ್ ಕೇಂದ್ರ ಅಂದು ಅಲ್ಲೇ ನಮ್ಮ ಬೈದ ಇತ್ತ ಲೊಕೇಶನ್ಗೆ ಕಾಪು ಬೀಚ್ ಬೈದ ಸುಖ ಮೂಲು ಫೋಟೋ ಶೂಟ್ ಏನು ಚಾಪ್ ಉಂಟು ಅಂದು ನೀರು ಮಾತ್ರ ಭಾರಿ ಮಿತ್ತು ಉಂಟು ಉಂಟು ಮಾರ ಬರ್ಸ ಬತ್ತು ಅಲ್ಲೇ ಅವು ನಮ್ಮ ಏನಂತಾರೆ ಈಗ ಕಾಪು ಲೈಟ್ ಹೌಸ್ ಏನ ಅನ್ಪೇರ ಅಂತ ಗೊತ್ತಿದ್ದು ಗಾಯ ಸರ್ ದೀಪ ಸ್ತಂಭ ಏನ ಅನ್ಪೇರ ಏನು ಬೇರೆ ಈ ಬಾರಿ ಎತ್ತೆ ಗೊತ್ತಾದ ಗೊತ್ತಾನ ಕೇಂದ್ರಗನೆ ಗೊತ್ತಾನ ನೂಬಿ ಗೊತ್ತಾಂಡೆ ನೂಬು ಕಲ್ಪಾತಿದ್ಯಾ ಆ ನೂಬ ಸನ್ಸೆಟ್ಗ ಬುಧಾರ ಓಕೆ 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 ಆಮೇಲೆ ಆರುಡ ಫುಲ್ಲು ಮೂಲು ಅಪ್ಪ ನೀರು ಬಾಯೇ ಬಚ್ಚಿ ಅಲ್ಲ ಅಲ್ಲಿ ಬೋಡ್ತೀನಿಯಾ ನೀನಲ್ಲಿಗ ಬರ್ಸ ಒಂದು ತುಂಡು ಮಾಡೈತೆ ಏನಾರ ಜೋಕುಲು ನೀರು ಪೋಡಿ ಒಂದು ಲೇರು ದೇಪನ್ನ ಐತೆ ಬರ್ಸ ನೀರ್ಲ ಬತ್ತದ ಕಡಲ ಮಿತ್ತ ಮುಟ್ಟ ಬೈತಂಡು ಬರ್ಚಿ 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 ಮಗ ಬರ್ಚ ಅಪ್ಪ ಪಪ್ಪ ಓಕೆ ಬನ್ನಿ ಓಕೆ ಓಕೆ ನೀರು ಕೊಡ್ಸಿ ನೀರು ಮಾಮ ಬರ್ತೀರಿ ಈಗ ಮಗ ಮಾಮ ಬರ್ತಿ ಅಯ್ಯೋ ಮಾಮ ಬರ್ತಿ ಎಲ್ಲ ಗಾಯ್ಸ್ ಎಲ್ಲ ಬಿನಿ ಯಾರು ಫರ್ಕಳ ಹಂಚಿ ಬೇರೆ ಬೇರೆಗೆ ಅದಲ್ಲ ಹಾಲು ಇತ್ತನ ಇದು ಎಡ್ಡೆ ಉಂಟು ಲಾಸ್ಟ್ ಟೈಮ್ ಕೊಂತನಮ್ಮ ಪೋಯವರೆಲ್ಲ ಕೊಂತೇರು ಮೇರೆ ಎಂಜಾಯ್ ಆಯ್ತಾನೆ ಎಕ್ಸ್ಪೀರಿಯನ್ಸ್ ಇರ್ನ ಎಡ್ಡಾಯ್ತಾನೆ ಓಕೆ ಓಕೆ ಚಲೋ ಥ್ಯಾಂಕ್ ಯು ಓ ಗಾಯ್ಸ್ ಅವು ಫ್ರೂಟ್ ಇದ್ದ ಪುದರಿ ನಾನು ಬಂದ್ಲೆ ಹಿಂಗೆಲ್ಲ ಗೊತ್ತಾ ಒಂದು ಫ್ರೂಟಲ್ಲಿ ಒಂದು ತೂವರೆ ಹಿಂಗೆಲ್ಲ ಒಂಥರ ಎಂತ ಹೆಸರು ಅಂತ ಅದರದ್ದು ಮ್ಯಾಂಗಸ್ಟಿನ್ ಓ ಏನು ಮ್ಯಾಂಗಸ್ಟಿನ್ ಏ ಬೋಡ ನಿಕ್ ಮ್ಯಾಂಗಸ್ಟಿನ್ ಮ್ಯಾಂಗಸ್ಟಿನ್ ಮೂಲೆ ಬನ್ನಿ ಎಡ್ಡೆ ಪುಣಂದು ಎಷ್ಟು ನಿಂಗೆ ಟೇಸ್ಟ್ ಈಗ ಕೇಳ ಅಂತೇನಲ್ಲ ಪರ್ಮಿಷನ್ ಕೇಳೋಣ 4 kg ಏನು ರೂಪಾಯಿ ಪರ್ಮಿಷನ್ ಓ ರಿಯಲಿ ಓ ಮೈ ಗಾಡ್ ಏನು ಆಗಿಲ್ಲ ಅಲ್ಲ ಗಾಯ್ಸ್ ಫೈನಲಿ ನಮ್ಮ ಇಲ್ಲ ಬತ್ತ 3 hour ನಿಗಲ್ ಫೋಟೋಶೂಟ್ ಏನು ಚಾರ್ಡ್ ಬಂದು ಎನ್ನ ರಡ್ಡು ಆಂಗ್ರಿ ಇರ್ತು ರಡ್ಡು ಬುಲ್ಪೇಲ್ ದಿನ ಗುಲ್ಲ ಫೋಟೋ ಶೂಟ್ ಮಲ್ಪರ ಬಿಡ್ಜೇರು ಆಗಲಿ ನೀರು ಬಂಡ ಒಟ್ರಾಶಿ ಪೋಡಿ ನಿಂದ ಹೇಗ ಅದು ಪೋಡಿ ನಿಂಗೆಲ್ಲ ಗೊತ್ತುಜ್ಜಿ ಇದಿಲ್ಲ ಬತ್ತನಾಗ ನಮ್ಮ ಮುಲು ಗುಜ್ಜೆ ಅಲ್ಲೇ ಗುಜ್ಜೆ ಪಚ್ಚಿರು ಜೆಟ್ಟಿತ್ತೇರು ಎನ್ನ ನಾಯಿದುಲೆ ಅವಸ್ಥೆ ಪತಾ ಮುಟ್ಟು ನಗಡಿ ಅಂತ ಬಾರಿ ಖುಷಿ ಆಯ್ತಿಂದ ಅದಕ್ಕೊಂದು ಮುಟ್ಟು ತಿಂತಿನ ಅಂಜಿ ಖುಷಿದಾದ ಬನ್ನಾಗ ಅಲ್ಲೇ ಖುಷಿ ಎನ್ನ ಮಸ್ತ್ ವಸ್ತು ಬಂಡ ಅಲ್ಲೇ ಖುಷಿ ಮಾಮಿನ ಹೊಸ ಮುಟ್ಟು ಅಗ್ಗಿರಿತ್ತು ಕಟ್ ಮಾಡಿತ್ತಂಡು ಐಕೆ ಅನ್ ಪನ್ನೆಕ್ ಪಂಡೇರು ಅವು ನಾಯಿ ಐಕೆ ದಾದ ಕೂಲಿಕೆ ಅಗ್ಗಿಂಡು ಐಕೆ ದಾದ ನಮ್ಮ ಅವೇನು ಓಲ್ದಿಪ್ಪು ಜಾಗ್ರತೆ ಮಲ್ದಿ ಓಡು ಪಂಡೇರು ಇನ್ನು ಯಾರನ್ನ ಜಾಗ್ರತೆ ಇತ್ತು ಒಂದಿಲ್ಲ ರತೀನಿ ಗುಳ್ಗ ಆಯ್ಸ್ತುಲೆ ತುಲೆ ಬತ್ತದ ಪನ್ಪೇರ್ ಬೊಕ್ಕ ಅವು ಅಮ್ಮ ಬಿಡ್ತೀನ ಗೊತ್ತು ನಾಯಿನ ಬಿಡ್ತೀನಿ ಅಂದಾರೆ ಗೊತ್ತು ಜಂಕಿ ಮಲ್ಲ ಜಿಪ್ಪಾಡು ಬಲೆ ಗಾಯ್ಸ್ ನಮ್ಮ ಇತ್ತೆ ಗುಜ್ಜದ ಇಂಕಲೆ ಗುಜ್ಜದಲ್ಲಿ ಒಂದು ಗುಜ್ಜೆ ಒಂದು ಬಲ್ತಾ ಅಮ್ಮ ಗುಜ್ಜೆ ನಮ್ಮಿಲ್ಲದಾನೆ ಗಾಯ್ಸ್ ನಮ್ಮ ಇಲ್ಲದಾನೆ ಗುಜ್ಜೆ ಒಂದು ನಮ್ಮಲ್ಲಿ ಬರ್ಕೆ ಜಾಸ್ತಿ ಇಜ್ಜಿ ಉಂಡಾಯ್ತಾ ಈ ಸರ್ತಿ ಈ ಸರ್ತಿ ಉಂಡುಗೆ ಬೋಡಿತನ ಕಾಂಟ್ಯಾಕ್ಟ್ ಮಾಡ್ತಿಲ್ಲ ಪರ್ ಪೀಸ್ ಗನಿಗಳಿಗೆ 499 ಜಸ್ಟ್ 499 रुपीस भाई साहब कुछ ज़्यादा नहीं हो गया मतलब कुछ भी डाउन है वरने यार ऑफर मस्त कम्मी अंचा
ಅವೇ ಬರ್ಕೆ ನಮ್ಮ ಏಪಲಾಪಿ ಕಮ್ಮಿ ಈ ಸರ್ತಿ ಉಂಡಿಗೆ ಅಮ್ಮ ಹೊನ್ನೊಂದಿಲ್ಲ ಹಿಂಗೆ ಗೊತ್ತು ಉಂಡ ಇಜ್ಜ ಅಂದೆ ಓಕೆ ಗೈಸ್ ಯಾನು ಇತ್ತೆ ಗುಜಿ ನಿಂಪೆಮ್ಮ ಬಕ್ಕ ಕಷಾಯ ಬರ್ಪೆ ಅಟ್ಲ ಮೇಲೆ ಕಾವಂದ ಎಂಚಿನ ಪಾಪಿ ಬುಡೇದಿದುಲೆ ಕನ್ನಡ ಮುಟ್ಟು పోతుండు ಅದು ಖುಷಿ ಅಲೆಗ್ ಬಾರಿ ನಾನು ಡೈಲಾಗ್ ಹಾಕೋನು ಬಾರಿ ಡೈಲಾಗ್ ಮೊಲ್ಲ ಎಂಕ ಎಂಕ ಮರಣದ ಡೈಲಾಗ್ ಎಂಕ ಇತ್ತೆ ಪಿರ ಕೊರೊಂದುಲ್ಲ ಅಲ್ಲ ಬಾರಿ ಸಪೋರ್ಟ್ ಮಾಮಿ ಹೆಜ್ಜೆ ಎರಡು ತಿಂಗಳು ಯೂಸ್ ಮಾಡ್ದೆ 2 ತಿಂಗಳು ಯೂಸ್ ಮಾಡ್ದೆ 6 ಗುಲ್ಪೊಡಿ ಇದೆ ಗುಲ್ಪೊಡಿ ಇತ್ತೆ ಇದಾತು ಅಂಚ ಬರ ಕತೆ ಗೈಸ್ ಅಪ್ಪ ಎಡ್ಡೆ ಗುಜ್ಜ ಎಡ್ಡೆ ಮಗ ಓಕೆ ಗೈಸ್ ಈ ವ್ಲಾಗ್ ನಾನು ಇಡಿಗೆ ಮಲ್ಪೆ ಬೈ ಟೇಕ್ ಕೇರ್ ಲೈಕ್ ಮಲ್ಪ್ಲೆ ಅಲ್ಲೇ ಲೈಕ್ ಮಲ್ಪ್ಲೆ ಅಲ್ಲೇ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಲ್ಪುರ ಓಕೆ ಗೈಸ್ ವಿಡಿಯೋ ಇಷ್ಟ ಆಯ್ತಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಜನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ಲ ಬೈ ಬೈ ಟೇಕ್ ಕೇರ್